Hello guys, welcome to my channel Crazy Sisters. In enಕಲು ಚಿಕನ್ ಸುಕ್ಕ ಮಂತೊಂದುಲ್ಲ ಅವು ಎಂಚ ಮನ್ಪುನು ತೂಕ ಅಂಡ ಐತದಂಬು ನಿಕ್ಲೆಗೊಂದು ವಿಡಿಯೋ ಇಷ್ಟ ಅಂದ ಲೈಕ್ ಬೊಕ್ಕ ಶೇರ್ ಮನ್ಪುಲಿ ಇತ್ತ 50 ಅಬವ್ ಸಬ್ಸ್ಕ್ರೈಬರ್ಸ್ ಆತುಂಡು ಅಂಡ ಎಂಕ್ 100 ಅಬವ್ ಸಬ್ಸ್ಕ್ರೈಬರ್ಸ್ ಬೋಡು ಅಂಚ ಪಂಡ ನಿಕ್ಕಳು ಸಬ್ಸ್ಕ್ರೈಬ್ ಮನ್ಪಡು ಸೊ ಇತ್ತದಕ್ಕ ಎಂಚ ಚಿಕನ್ ಸುಕ್ಕ ಮನ್ಪುನಂದು ಬಲೆ ನಮ್ಮ ಇನ್ನು ಕೋರಿ ಸುಕ್ಕ ಮಂತೊಂದುಲ್ಲ ರೆಡ್ಡರೆ ಕೆ ಜಿ ಅವು ಟೈಸನ್ ಕೋರಿ ರೆಡ್ಡರೆ ಕೆ ಜಿ ಆತುಂಡು ಟೈಸನ್ ಕೋರಿಡು ಕೋರಿ ಸುಕ್ಕ ಲೈಕ್ ಸಾಮಾನು ಪೊಡಿ ಮಂತದಿನಿ ಸುಕ್ಕ ಮಂತೊಂದುಲ್ಲ ಒಂಜಿ ಈತು ಕೊತ್ತಂಬರಿ ತೆತ್ತೊಂದ ರೆಡ್ ಪುಂಡಿ ಬಂತದು ಕೊತ್ತಂಬರಿ ರೆಡ್ಡರೆ ಕೆ ಜಿಗೆ ಏತು ಬೋಡು ಹಾಕ್ತೆ ತಂದ ಈತು ಜೀರಿಗೆ ఒక ಮೆತ್ತೆ ತೆತ್ತೊಂದ ఒక ಈತು ಮುಂಚಿ ತೆತ್ತೊಂದ ಒಂದು ಉದ್ದ ಮುಂಚಿ ನಿಕ್ಲೆ ಕುದ್ದೆ ಮುಂಚಿಲ ಬೋಂಡ ಪಾಡೋದು ನಾನು ಉದ್ದ ಮುಂಚಿ ಮಾತ್ರ ತೆತ್ತೊಂದೆ ಮತ್ತು ಪೂರ ಸಾಮಾನು ತೊಜಿ ಪೈನೆ ಕಾಡು ಪೂರ ಒಟ್ಟಿಗೆ ಪಾರ್ದು ಕೊತ್ತೊಂದಿಲ್ಲ ಒಂದು ಒಂಚೂರು ಜಾಸ್ತಿ ಕಪ್ಪಾಡು ಮತ್ತು ಜಾಸ್ತಿ ಕಾಯಿಂದ ಸೋಕ್ ಹಾಕೊಂಡು ಕಲ್ಲರು ಕಜ್ಜಿಪುದು ನಮ್ಮ ಇಂಚ ಕಜ್ಜಿಪುದು ಕೊತ್ತನೆ ಇರ್ದು ಒಂಚೂರು ಜಾಸ್ತಿ ಒಂಚೂರು ಕೆಂಪು ಅವಡು ಕಲ್ಲರ್ ಒಂಚೂರು ಬರೋದು ಸಾಮಾನು ನೆಟ್ಟೆಯನ್ನು ಮೆತ್ತೆ ಜೀರಿಗೆ ಕೊತ್ತಂಬರಿ ಪಾಡ್ದು ಕೊತ್ತೊಂದಿಲ್ಲ ಎಣ್ಣೆ ಎಲ್ಲ ಮಸ್ತ್ ಪಾಡೋಚಿ ಎಣ್ಣೆ ಬಾಂಡ ಪುಡಿ ಹಾಪುಜಿ ಊರು ಎಣ್ಣೆ ಪಾಡ್ದು ಆಮೇಲೆ ಮುಂಚಿನ ಕೊತ್ತೊಂದಿಲ್ಲ ಮುಂಚಿಲಂಚನೆ ಎಣ್ಣೆ ಮಸ್ತ್ ಪಾಡೋಚಿ ಮಸ್ತ್ ಪುಡಿ ಮಂತಾರೆ ಫಸ್ಟ್ ಹಾಕುನು ಪುಡಿ ಹಾಪುಜಿ ಲಕ್ಕ ಅಂದಾಜಿದ ಒಂಚೂರು ಚೂರು ಏತುಗೋಡು ಆತು ಎಣ್ಣೆ ಪಾಡ್ದು ಕೊತ್ತದೆ ఒక ಕೊತ್ತುನದಂಚನೆ ಮುಂಚೆ ಎಡ್ಡೆ ಕಾಯೋಡು ಕೋರಿ ಬೈಯರ ದೀಕ ಐಕ್ ನಾನು ಎಣ್ಣೆ ಪಾಡೊಂದುಲ್ಲೆ ಓವನಿಕ್ಲು ಇಲ್ಲಡು ಓವು ಎಣ್ಣೆ ಉಂಡು ಹೈನ್ ಪಾಡಲಿ ನಾನು ಸನ್ಫ್ಲವರ್ ಎಣ್ಣೆ ಯೂಸ್ ಮಾಡ್ತಂದಿಲ್ಲ ನಾನು ಅಡ್ವರ್ಟೈಸ್ಮೆಂಟ್ ಸನ್ಫ್ಲವರ್ ಎಣ್ಣೆ ಯೂಸ್ ಮಾಡ್ತಂದಿಲ್ಲ ನಿಮ್ಮ ಆರೋಗ್ಯಕರವಾದ ಅಡುಗೆಗೆ ಬಳಸಿ ಸನ್ಫ್ಲವರ್ ಎಣ್ಣೆ ಅಡ್ವರ್ಟೈಸ್ಮೆಂಟ್ ಅಡುಗೆಯನ್ನು ಮತ್ತು TRP ಉಂಡಿ ಇದಕ್ಕ ನಮ್ಮತ್ತೆ ಎಂತ ಮಾಡೋದಿಲ್ಲ ಮತ್ತು ಬೇಸೊಪ್ಪು ದಾದ ನೀನು ಮ್ಯೂಸಿಕ ಬೇಸೊಪ್ಪು ಬೇಸೊಪ್ಪು ಒಂಚೂರು ಕಲ್ಲರ್ ಬಂದಾಗ ನಮ್ಮ ನೀರುಳ್ಳಿ ಪಾಡಗ ನನಗೆ ರೆಡ್ ಕಂಡೆ ನೀರುಳ್ಳಿ ಕಟ್ ಮಾಡ್ತಿದ್ದೆ ರೆಡ್ ಕಂಡೆ ನೀರುಳ್ಳಿ ಪಾಡ್ದ ಮತ್ತು ಒಂಜಿ ಕಂಡೆಯನ್ನು ಟೊಮೆಟೊ ಮುರಿದೆ ಒಂದೇ ಕಂಡೆ ಪುಡಿ ಕೋರಿಗೆ ಪುಡಿ ಜಾಸ್ತಿ ಆಡ್ಬೇಕು ಒಂಜಿ ರೆಡ್ ಕಾಯಿ ಮುಂಚೆ ಪಾಡ್ದೆ ಒಂಜಿ ತುಂಡು ಶುಂಠಿ ಸರಿ ಈಗ ನೀರನ್ನ ಟೊಮೆಟೊ ಖಾರ ಯಾವು ಪೂರಿ ಪಾಡುಗ ಪಾಡುಗ ಲಿಂಬೆ ಪುಲಿ ಉಂಟುಗ ಅಂಡ ರೈಸಾನ್ ಕೋರಿ ಬೇಯ್ಪುಜಿ ಬೇಗ ಇಲ್ಲೇ ಕುಕ್ಕರ್ಡ್ ದೀಪುಂಡ ಕುಕ್ಕರ್ಡ್ಲ ದಿಯೋಲಿ ಅಂಡ ಮುಂಚೆ ಬೇಯ್ಕೊಂಡೆ ಐಕೆ ಒಂಜಿ ಲಿಂಬೆ ಪುಲಿ
ಅಂತಂದ್ರೆ ನೆನಪಿತ್ತು ಮಾತ್ರ ಕುಡಿಯೋದಿತ್ತೊಂದೆ ಮತ್ತು ಉಪ್ಪು ಬೇಯರಬೇಕು ಮುಂಚಿನ ಸ್ವಲ್ಪ ಪುಡಿ ಮಾಡ್ತದ ಅದರೊಟ್ಟಿಗೆ ಕಡ್ಕೊಡ್ತದನ್ನ ಸಾಮಾನು ಒಟ್ಟಿಗೆ ಪುಡಿ ಮಾಡ್ತೀವಿ ಈಗ పొడి పాడొందుల్లా తూతు పాడలే ఏటు మూడు ಸಾಮಾನು ಪುಡಿ ಮಂತದ ಈತನ ಏನಿತ್ತೆ ಪಾಡುವ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇದು ಇಟ್ಲಾಗ ಅಂಗಡಿದು ಕಂತಿತ್ತನ ಅಂಗಡಿದೆಲ್ಲ ಪಾಡೋದು ಹಿಂದೆ ಆನೆ ಮಂತದ ನಿಲ್ಲಾಡು పులిత నీరు పాడుగా పులియ ಕಡೆ ಕೊತ್ತಂಬರಿ ಮಾಡಿದ್ದೆ ಮಿಕ್ಸ್ ಆಂಡು ಸಾಮಾನು ಒಂಚೂರು ಗ್ಯಾಸ್ ಮೇಲೆ ಮಾಡ್ಕೊಂಡು ಹೋಗ್ಬೇಕು ಬೆಯ್ಯ ಹಿಡಿತ తారాయి పాడుందిలే ఇట్లే తారాయి బోండ పాడులి పాడోడుందే దాలెజ్జి అంటే అనుకున్నకు పొత్తు తీసిన తారాయి ముందు బట్టి తాకు తారాయి ఫుల్లు సరిగా అంటే నా గ్యాస్ హాఫ్ మంచిగా అయితే కొత్తంబరి సొప్పు పాడుగా ರೆಡಿ ಅಂದರೆ పిల్లలకి చేస్తూ ట్రై ಮಾಡ್ತೀವಿ